ಸೊಲ್ಮೆಲು ಬಂದಲೆ ಮಸ್ತ್ ಸಮಯ ಉಂಡು ವೀಡಿಯೋನಿ ಪಾಡಂದೆ ಟೈಮ್ ಇಜ್ಜಿ ದಾದ ಬರ್ಸೋಲತ್ತೆ ಭಯಂಕರ ಬರ್ಸ ಅವರ ಬರ್ಸ ಬುಡ್ಪುಂಡು ಬರ್ಸ ಪೋಪುಂಡು ತೋಟ ಪೂರ ಮರ್ದ್ ಪೂರ ಬುಡ್ದು ಆತಿಜಿ ನನ್ನ ನಮ್ಮ ಇತ್ತೆ ಬರ್ಸತ್ತೆ ಅಂಚ ಉಂತಾದುಂಡು ಬೊಕ ಕಂಗುಲ್ಲ ಮಸ್ತ್ ಪೋತುಂಡು ಕಂಗು ಪೋತಿನೇನು ಬೊಕ ಇತ್ತೆ ಬಜ್ಜೈ ಪೂರ ಇತ್ತುಂಡತ್ತೆ ಐನ್ ಪೂರ ದೆತ್ತದ ಕನತ್ತದ ನಂಗೆ ಅವು ಮುಂಗೆ ಆರಪುಂಡು ಐನ್ ದೆತ್ತು ಪಂಡ ಸೋಲಾರ್ ದೊಲೈ ಪಂಡಾಂಡು ಅವು ಬರ್ಸೋಡು ಶಬ್ದ ಕೇಂಡ ಜಗತ್ತಿಜಿ ಎಂಕ್ ಅವು ಕರಿಗೋಟ ಆಪುಂಡು ಕರಿಗೋಟಕ್ಕೆ ಎತ್ತಂತ ರೇಟ್ ಉಂಡು ಅತ್ತೆ ಅಂಚ ದಾದ ಪೂರ ಅಣ್ಣಂದು ಯಾನ್ ತೊಯ್ಪೋಯ ಬಲೆ ತೂಕ. ತುಲೆ ಬಜ್ಜೈ ಪೂರ ಮಲ್ಲೆ ಮಲ್ಲೆ ಉಂಡು ಅಂಚ ಅವಿನ ಪೂರ ಲಕ್ಕ ಒಂದುಲ್ಲೆರ್ ಬೊಕ ದೊಂಬುಗು ಸೋಲಾರ್ಡ್ ಪಾಡುನು ಅಂಚ ಬೊಕ ತೋಟದ ಅಂಚಿ ಪೋವೊಂದುಲ್ಲೆ ತುಲೆ ತೋಟಡೆ ಪೂರ ನೀರುಂಡು ಕಣಿಕ್ಲೆಡ್ ಪೂರ ಮೂಲೊಂಜಿ ಮಲ್ಲ ಮರ ಬೂರ್ದುಂಡು ಬಾಜಿದ ಮರಗೆ ಆಂಡ ತೋಟಗ್ ದಾಲ ಪೆಟ್ಟಾದಿಜಿ ಅಣ್ಣನವ್ಲು ಐತ ಇಡಿಟ್ಟೆ ಫೈರ್ ಆಪುಂಡು ಇತ್ತೆ ಒಂಜಿ ಸುರಂಗ ಮಾರ್ಗದ ಲೆಕ್ಕ ಆತುಂಡು ತುಲೆ ಮಲ್ಲ ಮರ ಅವು ತೋಟದವ್ಲೇ ಬೂರ್ದುಂಡು ಉಂದು ನಮ್ಮ ಚಿಕ್ಕುದ ದೈ ಚಿಕ್ಕು ಈ ಬಾವಲಿ ಪೂರ ತಿನ್ಪುನೆಗ್ ಇಂಚ ನಮ್ಮ ನೆಟ್ ಪಂಡ ಎಡ್ಡೆ ಆಪುಂಡು ಚಿಕ್ಕು ಬೊಕ ಬಾರಿ ಎಡ್ಡೆ ದಾಯೆ ಪಂಡ ಐಟ್ ಪೂರ ಪೋಷಕಾಂಶ ಉಂಡುಗೆ ಪಂಡ ಈ ಶುಗರ್ ದಕ್ಲೆನ ಒಂಜಿ ಬುಡ್ದು ಬಾಕಿದ ಪೂರ ಒಂಜಿ ನೆಕ್ಲ ಈ ಬಿ ಪಿಲ್ನ ಲೋ ಮಲ್ಪುನಿಗೆ ಬೊಕ ಈ ಹಾರ್ಟ್ದ ನೆಕ್ ಬೊಕ ಐಟ್ ಪೂರ ಉಂದು ಮಲ್ಲ ice cream milk shake ಬೊಕ ಮಸ್ತ್ ನಮೂನೆ ಪೂರ ಮಲ್ಪೆರೆ ಆಪುಂಡು ಅತ್ತೆ ಬಾರಿ ಎಡ್ಡೆ ಚಿಕ್ಕು ಎಂಕ್ ಮಲ್ಲ ಎನ್ನ ಫೇವರೇಟ್ ಮಾತ್ರ ದುಂಪುರ ಈ ಬಾವಲಿ ತಿಂದನ ಚಿಕ್ಕು ಎಂಕ್ಲ ತಿಂದೋಯ್ತು ಪೂರ ಚೀಪೆ ಜಾಸ್ತಿ ಆಂಡ ಇತ್ತೆ ಬಾವಲಿ ಜ್ವರ ಬರ್ಪುಂಡು ಏರ್ಲ ಬಾವಲಿ ತಿನ್ಪುಜೆರ್ ಬಾವಲಿ ತಿಂದಿನೇನು ಪೂರ ಅಂಚ ನಮ್ಮ ಈ ಬಾವಲಿ ಹಿಡ್ದು ರಕ್ಷಣೆ ಮಲ್ಪೆರೆ ಇಂಚ ಮಲ್ಪೊಲಿ ಆಂಡಲ ಕೆಲವು ತಿಂತುಂಡು ಐಟ್ ಅವು ಪೂರ ತುಚ್ಚಿದ್ ಪಾಡ್ದುಂಡು ಅಂಚ ನನತ್ತೆ ನಲ್ಲ ಒರಿಯಡ್ ಪಂಡುದು ಐಕ್ ಒಂಚೂರು ನೆಟ್ ಪಾಡೊಂದುಲ್ಲ ಫುಲ್ ಪಾಡೋಡು ಅರ್ಧ ಪಂಡ ದಾಲ ಪ್ರಯೋಜನ ಇಜ್ಜಿ ಚೋಮಣ್ಣೆ ಫಸ್ಟ್ ಅರ್ಧ ಪಾಡ್ದಿತ್ತೆರ್ ಅಂಚ ಐನ್ ಬೊಕ್ಕ ಫುಲ್ ಪಾಡ್ದು ಕವರ್ ಮಲ್ತ ಚಿಕ್ಕು ಬಾರಿ ಎಡ್ಡೆ ಮತ್ತು ಎಲ್ಲಿ ಜೋಕ್ಲೆಡ್ದು ಬತ್ತನ ಬಂಜಿನಕ್ಲೆ ಮುಟ್ಟ ಉಂದು ಬಾಬಣ್ಣೆಲ್ಲ ಅತ್ತಿಗೆಲ್ಲ ಬತ್ತಿತ್ತೆರ್ ಬಯ್ಯನಕ್ಲು ಮೂಲಿತ್ತೆ ನೆಟ್ ಫಾರ್ಮ್ ಹೌಸ್ ಉಲ್ಲೆರ್ ಅಂಚ ಬಯ್ಯನ ಒಂಜಿ ಗಳಿಗೆ ಬತ್ತು ಪೋವೊಂದುಲ್ಲೆರ್ ಏರ್ಲ ನಮ್ಮ ಇಲ್ಲ ಬನ್ನಗ ಒಂಥರ ಖುಷಿ ಆಪುಂಡು ಪಾತೆರ್ರೆ ಪೂರ ಎಡ್ಡೆ ಆಪುಂಡು ಅತ್ತೆ ದುಂಬು ದಿನ ಪೂರ ಪಾತೆರೊಂದು ಕುಲ್ಲೆರ್ ಮುಲ್ಪ ತೂಲೆ ಕಪ್ಪ ರೊಟ್ಟಿ ಪಂಡ ಓಡ್ ರೊಟ್ಟಿ ಇಜ್ಜಿಂಡ ಓಡ್ ಪಾಲೆಂದ್ ಪೂರ ಪನ್ಪೆರತ್ತ ದುಂಬು ದುಂಬುದ ಒಂಜಿ ಬಾರಿ ಇಂದು 100% ಒಂಜಿ ಹೆಲ್ದಿ ಫುಡ್ ದಾಯೆ ಪಂಡ ನೆಕ್ಕ್ ಎಣ್ಣೆ ಪೂರ ದಾಲ ಪಾಡ್ರೆ ಇಜ್ಜಿ ತೂಲೆ ಮಸ್ತ್ ಗೂಡು ಗೂಡು ಅದು ಬರ್ಪುಂಡು ಜೇನುಗೂಡುದ ಲೆಕ್ಕ ತಿನಿಯರ್ಲ ಬಾರಿ ರುಚಿ ಆಪುಂಡು ನೆತ್ತ ಯಾನ್ ರೆಸಿಪಿ ಅಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಪಾಡ್ದೆ ಕನ್ನಡಡ್ ದಯಮಲ್ತ ಐಟ್ ತೂಲೆ ತೂಲೆ ಬಾರಿ ಶೋಕು ಬರ್ಪುಂಡು ಪಂಡ ಐನ ಐತೊಂಜಿ ಓಡುಲ ಓಡು ರೊಟ್ಟಿ ಮನ್ಪುಂಡ ಐನ ಓಡುಡು ಮಲ್ಪುಂಡು ಪಂಡ ಐತೊಂಜಿ ಕಾವಲಿ ಮಣ್ಣುದ ಮಣ್ಣುದ ತವ ಇತ್ತೆ ಪೂರ ಅಂಗಡಿಲೆಡ್ ಪೂರ ತಿಕ್ಕುಂಡು ಇತ್ತೆ ಮಣ್ಣುದನೆ ಕೂಡ ಸುರು ಆಂಡತ್ತೆ ಅವು ಆರೋಗ್ಯ ಪೂರ ಬಾರಿ ಎಡ್ಡೆ ಅಂದ್ ಅಂಚ ಬೊಕ ನೆಟ್ಟುದಲ ಪುಗೆ ಪೂರ ಬರ್ರೆ ಇಲ್ಲಿ ಪುಗೆ ಬತ್ತಂಡ ಅವು ಅಡ್ಡೆಲ ಪುಗೆ ಆರ್ಪುಂಡು ಆ ಓಡುಗು ದಾಲ ಇಂದುಲು ಪಾಡ್ರೆ ಇಜ್ಜಿ ಎಣ್ಣೆ ದಾಲ ಪಾಡ್ರೆ ಇಜ್ಜಿ ನಮ್ಮ ಕೈಟೆ ಒಂಜಿ ಕುಂಟುಡು ಒರೆಸೊಂಡ ಆಂಡ್ ಬೊಕ ಅಂಚನೆ ಒರೆಸೋದು ದೆತ್ತೊಂದು ಮಲ್ಪುನು ಒಂಜಿ ಒಂಜರೆ ಕೈಲಿ ಪಾಡ್ದ್ ಅಂಚ ಚಟ್ಟೆ ಆಪುಂಡು ಐಡ್ದ್ ಮುಚ್ಚಿದ್ ಬುಂಡ ಅವು ಅಡಿಗೆ ಬೇಯ್ಪುಂಡು ಐಟ್ ಕಣ್ಣು ಕಣ್ಣು ಬರ್ಪುಂಡು ಈ ದುಂಬು ಪೂರ ಈ ಕಾಯಿಲೆದಕ್ಲೆಗ್ ಪೂರ ಉಂದುವೇ ಒಂಜಿ ಮರ್ದದ ಲೆಕ್ಕ ಪಂಡ ಬಾಕಿದ ಪೂರ ತಿಂಡ್ರೆ ಬಲ್ಲಿ ಅತ್ತೆ ಉಂದೊಂತು ಮಾತೆರೆಲ ಏರೆಗ್ಲ ತಿನ್ನೊಲಿ ನೆಟ್ ಉಂದುಲ ಇಜ್ಜಿ ಸೋಡಾ ಪಾಡ್ರೆ ಇಜ್ಜಿ ನೆಕ್ ಬೊಕ ಒವ್ವುಲ ನಂಕ್ ಹಾನಿಕಾರ ಒಂಜಿ ಅಂಶಲು ದಾಲ ಇಜ್ಜಿ ಎಣ್ಣೆಲ ಜಾಸ್ತಿ ಇಜ್ಜಿ ಎಣ್ಣೆ ಪಂಡ ಪಾಡ್ರೆನೆ ಇಜ್ಜಿ ಒಂಜಿ ಚಮಚದಾತ್ ಬಂದೋಗಿ ಪಾಡುನು ಬೊಕ ಪಾಡ್ರೆ ಇಜ್ಜಿ ದಾಲ ನಮ ಇತ್ತೆ ಕಾವಲಿಗೆ ಪಾಡುವ ಅತ್ತೆ ಅಂಚ ದಾಲ ಇಜ್ಜಿ ತೂಲೆ ಚಟ್ನಿಡ್ ತಿಂಡ್ರೆ ಎಡ್ಡೆ ಆಪುಂಡು ಬೊಕ ಬೆಚ್ಚ ಬೆಚ್ಚ ಅಡಿಗೆ ತಿಂಡ್ರೆಲ ಎಡ್ಡೆ ಆಪುಂಡು ಗಟ್ಟಿಯಾದ್ ಶೋಕು ಆಪುಂಡು ಅವು ತಿಂಡ್ರೆ ನಿಕುಲು ಕಪ್ಪ ರೊಟ್ಟಿ ಮಲ್ಪುಲೆ ಕಪ್ಪ ರೊಟ್ಟಿಂದು ಉಡುಪಿದ ಅಂಚಿ ನಮ್ಮ ಅಂಚಿ ಪೂರ ಓಡ್ಪಾಳೆ ಅಂದ್ ಪೂರ ಪನ್ಪುಂಡು ಉಂದು ತೂಲೆ ಒಂಜಿ ಗಮ್ಲೆಸ್ ಉಂದು ಈ ಪೆಲಕ್ಕೈನ್ ಉಂಡತ್ತೆ ಏರ್ಲ ಮೂರ್ಯರ ಕೇನುಜೆರ್ ದಾಯೆ ಪಂಡ ಐಟ್ ಇಡೀ ಮರ ಅತ್ತ ಐನ್ ಕೈಟ್ ಪೂರ ಪತ್ತುಂಡ ಕೈಟ್ ಮಸ್ತ್ ಮರ ಆಪುಂಡು ಆಂಡ ಉಂದೊಂಜಿ ಗಮ್ಲೆಸ್ ನೆಟ್ಟ್ ಮರ ಇಜ್ಜಿ ಅಂದನ ಆಂಡ ಒಂಜಿ ಚೂರು ಮರ ಇತ್ತುಂಡು ತೂಲೆ ಪೆಲಕ್ಕಾಯಿಲ ಬಾರಿ ಎಡ್ಡೆಗೆ ಮಾತ್ರ ನಮ್ಮ ಆರೋಗ್ಯಗ್ ಪೂರ ಮಸ್ತ್ ಎಡ್ಡೆ ಅನ್ಪೆರ್ ಐತ ಪೆಲತ್ತರಿ ಬೋಳೆ ಅನ್ಪೆರ್ ಅತ್ತೆ ತೂಲೆ ಒಂಚೂರು ಮರ ಇತ್ತುಂಡು ಕೈಟ್ ತೂಲೆ ಎಂತ ಇಪ್ಪೊಂದುಲ್ಲೆ ನೆಟ್ ಗಾರ್ಯ ಮುಳ್ಕ ಪಾಯಸ ಪೂರ ಮಲ್ಪುವೆರ್ ಬಾರಿ ಹೆಲ್ದಿ ಫುಡ್ ಉಂದುಲ ನಂಕ್ ನಮ್ಮ ಸುತ್ತಮುತ್ತ ಇತ್ತಿನ ಒಂಜಿ ಫ್ರೂಟ್ಸ್ಲು ನಿಜವಾದ್ ಬಾರಿ ಎಡ್ಡೆ ಆರೋಗ್ಯಗ್ ಬೊಕ ನೆಕ್ಕ್ ಪೂರ ದಾಲ ಮರ್ದುಲ ದಾಲ ಪಾಡುಜೆರತ್ತ ಪೆಲತ್ತ ಮರಕ್ ಪೂರ ಮರ್ದು ಈ ತೊರ್ತು ಬುಡ್ತಿನ ತೂತಿಜಿ ಯಾನ್ ನಮ್ಮ ಒಂದು ನಮ್ಮಲ್ಪ ಉಂದು ಕೊರ್ತಿನ ನಮ್ಮಲ್ಪ ಒಂಜಿ ಮೂಜಿ ಆತುಂಡು ಅವು ಮಾತ್ರ ಪರಂದ್ಯರ ಆತಿಜಿ ಆ ಪರಂದ್ಯರ ಆಯಿನೆಡ್ದ್ ಕೈನ್ ತೊಯ್ಪಾಯ ನೆಟ್ಟ್ ಒಂಚೂರು ಎಂಕ್ ಮರ ಕೈಟ್ ಪತ್ತಿಲೆಕ್ಕ ಆಂಡ್ ತೂಲೆ ಇಡೆಗ್ ಯಾನ್ ವೀಡಿಯೋ ಮುಗಿತೊಂದುಲ್ಲೆ ಸೊಲ್ಮೆಲು.